ನಮಸ್ಕಾರ ಮಾತಿರಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಕಾರ್ತಿಸ್ ವ್ಲಾಗ್ಸ್ ಮಾತಿರಲ್ಲ ಇನ್ಶಾಲ್ಲಾರು. ಸೊ ಲಾಸ್ಟ್ ವ್ಲಾಗ್ ನಿಕುಲು ಏನಾನು ಉಂದುವೆ ಡ್ರೆಸ್ ತೂದಿತ್ತಾರೆ ಬೊಕ್ಕ ಪಿರ ಏನಾನಿತ್ತೆ ಉಂದುವೆ ಡ್ರೆಸ್ ತೂಯಾರು ದಾಯಪಂಡ ಆ ವ್ಲಾಗ್ ಎಂಗ್ ಮಂತದ ಪಿರ ಒಂಚ ಪಸಂದ್ ಆಯ್ನ ವ್ಲಾಗ್ ಮಂಡೇನೆ ಸ್ಟಾರ್ಟ್ ಮಂತದೆ ಆಯ್ನ ಎನ್ನ ಆಕ್ಚುಲಿ ಇತ್ತೆ ನಿಕಲ್ದ ಪಾತಿರ್ನಾಗ ಆ ವ್ಲಾಗ್ ದ ಎಡಿಟಿಂಗ್ ಆವೊಂದುಂಡು ಐತೊಟ್ಟಿಗೆ ಎಲ್ಲ ಸ್ಟಾರ್ಟ್ ಮಂತದೆ. ಸೊ ನಿಕುಲು ತೂದು ಪರು ಸೊ ಅಂಚ ನಿಕಲೆ ಕ್ವೆಶ್ಚನ್ ಬರ್ತನ ಮೇದಾದ ಮಾರೇನೆ ಉಂದುವೆ ಡ್ರೆಸ್ ಪೋಯ್ಸಲ್ಲ ಪಾಡಿದ್ದೇರು ಪರ ವ್ಲಾಗ್ ಲಾಸ್ಟ್ ವ್ಲಾಗ್ ಪಿರ ಅವೇ ಡ್ರೆಸ್ ಪಾಡಿರತ್ತ ಅಂತ ಕ್ವೆಶ್ಚನ್ ಬರೋಬಲಿ ಅಂತ ಐಕೋಸ್ಕರ. ಸೊ ಮಂಡೇ ಒಂದು ಅವೇನು ಎಂಡ್ ಮಂತೆ ಒಂದೇನು ಶುರು ಮಂತೆ. ಸೊ ಇತ್ತೆ ಕಜಪು ಪೂರ ಆತುಂಡು ಪಂಡ ಜಸ್ಟ್ ಒಂದು ಸಿಂಪಲ್ ಅದನ್ನ 2 ದಿನ ಅಂಚೆ ಪೂರ ಜಾಸ್ತಿ ಇದಲ್ಲ ಸಿಂಪಲ್ ಆಗಿ ಅನ್ಕೊಂಡು ಫ್ರಿಜ್ ದಾರಲ್ಲಿ ಪೂರ ತರಕಾರಿ ಇತ್ತು ನಾವೇನು ಪೂರ ದೆಚ್ಚಿನಿ ಟಕಟಕ ಮೂರಿನಿ ಒಂಜಿ ರೆಡ್ ಕಲರ್ ರೆಡ್ದ ಕೆಂಪುದ ದಾಲ್ ಪಾಡ್ದು ಒಂಜಿ ಸಾಂಬಾರು ಮಂತೀನಿ ಬೊಕ್ಕ ಮೂಳು ಎಂತ ಇದು ಹೆಸರು ವೇಟ ಉರ್ದು ಮಿನಿ ಪಾಡ್ದು ಜೊತ್ತ ಕನ್ಫ್ಯೂಷನ್ ಅದು ಒಂದುಂಡತ್ತೆ ಮೂಂಗ್ ದಾಲ್ ಉಂಡತ್ತೆ ಮೂಂಗ್ ದಾಲನ್ನು ನೆನೆ ಎರೆದಿದ್ದೆ ಪಂಡ ಬೊದುಲು ಅರೆದಿದ್ದೆ ఒక ಟೊಮೆಟೊ ಈರುಳ್ಳಿ ಮತ್ತೆ ಇದು ಒಂದು ಕ್ಯೂಕಂಬರ್ ಉಂಟಲ್ಲ ಇದನ್ನೆಲ್ಲ ಕಟ್ ಮಾಡಿ ಇವನ್ನೇನು ಪೂರ ಕಟ್ ಮಂಚದ ಪಾಡರೆ ಉಂಟು ಕೋಸಂಬರಿ ಲೆಕ್ಕ ಮನ್ಪರೆ ಉಂಟು ಒಕ್ಕ ದಾಯಿಗೂ ನಾನು ಒಂಚೂರು 2 ದಿನ ವೆಚ್ಚೆ ಮನ್ಪುಡ ಆಗ್ಬೋದು ದಾಯ್ಪಂಡ ಗಣೇಶನ ಹಬ್ಬ ಬರೋದುಂಡು ಪರ್ವ ಬರೋದುಂಡು. ಸೊ ಅಂಚ ಅದು ಒಂಚೂರು ಗಣೇಶನ ಪರ್ವ ಪಂಡ ಗಣಪತಿದ ಪರ್ವ ಒಂಚು ಚೂರು ಮಸ್ತ್ ಆಯ್ತು ಈತ್ ಪೂರ ಆಯ್ತು ಒಂಚೂರು ಗ್ರ್ಯಾಂಡ್ ಆದ ಮಲ್ಪ. ಸೊ ಅಂಚ ಅದು 3 ನಿಮಿಷ ತುಂಬ ದಿನ ಮುಗಿದು. ಸೊ ಅಂಚ ಅದು ಒಂಚು 2 ದಿನ ವೆಜ್ ಆ್ಯಂಡ್ ಮೂಳು ಅದೆಲ್ಲ ಕನ್ನದಿರ್ತೀರಿ. ಐ ಥಿಂಕ್ ದಿಸ್ ಇಸ್ ಕುಕ್ಕು ತಪ್ಪು. ಓಕೆ ಎಸ್ ಒಂದು ಬಾಕಿಲಿ ಪೂರ ಕಟ್ಟೊಡತ್ತೆ ಯಾನೆಂದು ಎಂದು ಕುಕ್ಕು ತಪ್ಪುವೆ ಅಂದು ಹೆಂಗ್ ಪಕ್ಕ ಗೊತ್ತು ಜಾರಿ ಅಂದ್ ರಾಂಗ್ ಪಂಡದುಪ್ಪೆ ಇದೇನು ಪೂರ ಏನು ನೆನಪು ಇವನು ಏನು ಮಾರೇರಿ. ಸೊ ಅಂಚ ಅದು ನೋವೇ ಅಲ್ಲಿ ಎಂಬುದೇ ಬೊಕ್ಕ ಹೆಂಗೆ ಗೊತ್ತು ಜೋದಾದ ಅಂದು. ಸೊ ಕನತ ದೀತೀರಿ ಯಾನಿತ್ತನ ಕಡೆ ಪಾತಿರ್ನಾಗ ತುಯಿನಿ ಬೊಕ್ಕ ನಮಗ ಶಾಲೆ ಒಂಜಿ ಪುರಿತ ಮರ್ದು ಕೊಡ್ತೇವೆ ಎವ್ರಿ ಇಯರ್ ಕೊಡ್ತೇವೆ ಅವೇ ಅಂದ ನಮಗೆ ಒಂಜಿ ದಿನ ಒಂದೇನು ದೆತ್ತೊಂದು ಒಂದೇರೆ ಬೋಡು ನನಗೆ ಏನೊಂದು ಬರೋಡು ಯಾಗದೆತ್ತು ನುಂಜಿ ಪೋಡಿಗೆ ಮಾತ್ರೆ ಪಂಡ ಆತಿಷ್ಟ ಇಜಿ ನೆಸಸರಿ ಇತ್ತನ ಖಾಲಿ ಅಂದಿತ್ತು ಆಯ್ ಯಾನ್ 2 ಸಲ ಕೊದರೆ ಟ್ರೈ ಮಂತದೆ ಆಯ್ ಚಿಕ್ಕ ಪಾಡೆ ಕಕ್ಕುವೆ. ಸೊ ಅಂಚಾದಿ ವರ್ಷ ಕೊಟ್ಟು ಜಾವೆ ನಾವು ಒಲಿದಿತ್ತೆ ಬತ್ಕೊರಿ ಒಂದು ಮಾತ್ರೆ ಅಮ್ಮ ಏನಾದಿತ್ತು ನನಗೆ ಪಂಡೆ ಹೆಂಗೆ ಹೊರ್ಚಿ ನಿಕ್ಕುಲ್ ಬೋಡಾಡೋದಿತ್ತೊನ್ನೆ. ಸೊ ಮಂಡ್ಯದ ಮಾರ್ನಿಂಗ್ ಕತೆ ಇಂಚ ಪೂರ ಒಂದುಂಟು ನನ್ನ 2 ದಿನ ಒಂದು ಪರ್ಬಗು ಓ ಮೈ ಗಾಡ್ ಐ ಆಮ್ ಸೋ ಎಕ್ಸೈಟೆಡ್ ದಾಯ್ಪಂಡ ಹೆಂಗೆಲ್ಲ ಇಲ್ಲ ಪರ್ಬ ಪನ್ಪುನಿಕ್ಲ ಎಸ್ ಪರ್ಬ ಪನ್ಪುನ ಖುಷಿನ ಉಂಡು ಐತೊಟ್ಟಿಗೆ ಬೇಕೆ ಗಣೇಶನ ತೂವರೆ ಇದು ಮಸ್ತ್ ಇಷ್ಟ. ಎಂಕ್ ದಾದನ ಏನು ಇದೇ ಬತ್ತದಿ ಮದ್ಮೆ ಅದು ಬತ್ತಿ ಬೊಕ್ಕ ಮುಲ್ತ ಗಣೇಶನ್ ತೂಬೊಕ್ಕ ಎಂಕ್ ದಾದನ ಒಂಚಿ ಥರ ಮಸ್ತ್ ಖುಷಿ ದಾಯ್ಪಂಡ ಪೊರ್ಲು ತೂಯಾರೆ ಭಾರಿ ಪೊರ್ಲು ಒಂಚಿ ಥರ ಕಳೆ ಪುಡು ಮುಲ್ತ ನಮ್ಮ ಕುಡ್ಲದ ಗಣೇಶನ ಮೋನೆಲೆಡು ಒಂಚಿ ಥರ ಕಳೆ ಒಂಚಿ ಥರ ಪೊರ್ಲು ಒಂಚಿ ಥರ ದಾದನ ಒಂಚಿ ರಿಯಲ್ ಸ್ಕಿನ್ ದಾದನ ಒಂಚಿ ಗ್ಲೋ ಇತ್ತಿಲೆಕ್ಕ ತೋಜು ಎಂಕ್ ಭಾರಿ ಪೊರ್ಲು ಸಿಂಗಾರ ಮಂತದ ಪೇರು. ಸೊ ಅರೆಂತು ಎಂಕ್ ಮಸ್ತ್ ಇಷ್ಟ ಗಣೇಶನ್. ಸೊ ಪೋಯರೆ ಅಂಚಿ ಪೋಯರೆ ಪೂರ ಪುರ್ಸೋದ್ ತಿಕ್ಕನ ಯಾನ್ ಪೋಪೆ ಪ್ರತಿ ವರ್ಷ ಎಲ್ಲ ಮಿಸ್ ಮನ್ಪುಜಿ ಬಟ್ ಈ ಕೊರೋನಾದ ಬುಕ್ ಒಂಚೂರು ಕಡಿಮೆ ಆಯ್ತು ಪೋಯರೆ ಜನಗಳು ಪೂರ ಸೇರು ಸೇಫ್ ಅದು ಉಪ್ಪುಗ ಅಂದ್. ಸೊ ಮಿನಿ ಪೋಂಡ ಯಾನು ಓಡೆ ಪೋಯೆ ಆಲ್ತ ಗಣೇಶನ್ ಕ್ಯಾಪ್ಚರ್ ಮಾಡ್ತೀನಿ ಶೇರ್ ಮಾಡ್ತೇವೆ ನಿಕುಲ ಮಾತೆಲ್ಲ ಮಿಸ್ ಮಾಡ್ತಾನೆ ಪೂರಾ ಗಣೇಶಂದ ಓಲು ತಿಕ್ಕು ನಾಲ್ಕು ಪೂರ ಪೂರ್ತು ಓದ್ಬಲೆ ಓಕೆನಾ. ಸೊ ಅಂಚ ನೀ ಕಾಣಿದ ಮಂಡಿದ ಕತೆ. ಸೊ ಬೇತೆ ದಾಲ ಇಚ್ಚಿ ಪಿರಾ ಒಂಚೂರು ಕಿಚನ್ ಕ್ಲೀನ್ ಮನ್ಪರೆ ಬಾಕಿ ನೇಕಾಡ್ ಮಲ್ತದಿತ್ತೆ ಪಿರಾ ಅಂಚನೆ ಮೆಸ್ಸಿ ಆದ ಪೋತನು. ಸೊ ಪೋಡು ಓಕೆ ಅತ್ತೆ ಹೇ ವೇಟ್ ಒಂದು ಇರೆ ಉಂಡತ್ತೆ ಕೊಟ್ಟಿಗೆ ಮಲ್ಪಿರತ್ತೆ ಐತ ಇರೆ ಅನ್ಮುಖ ಕೇನಾಗ ಪಂಡೇರಿ ಕೊಟ್ಟಿಗೆ ಮಲ್ಪರೆ ಉಂಡತ್ತೆ ಐತ ಇರೆ ಅಂದ್ರೆ ಎನ್ನ ಮಂಡೆ ಖಾಲಿ ಜಸ್ಟ್ ಕುಕ್ಕುದ ತಪ್ಪಿತ್ತು. ಸೊ ಅಂಚ ಅದು ಅವನೇ ಪಂಡದ ಬುಡಿ ಕುಕ್ಕುದ ತಪ್ಪು ಎಂಚ ಉಂಡಂದು ಹೆಂಗೆ ಗೊತ್ತು ನಾವು ಒಂಚೂರು ಉದ್ದ ಉಪ್ಪುಂಡು ಬಟ್ ಎನ್ನ ಮಂಡೆ ಖಾಲಿ ಅವೇ ಇತ್ತೀನಿ ಕ್ಯಾನ್ ಅವೇ ಪಂಡೆ ಕೊಟ್ಟಿಗೆದ ಮಂಡೆಡೆ ಇತ್ತಜಿ. ಸೊ ಅಂಚ ಅದೇನ ಮಿಸ್ಟೇಕ್ ಕರೆಕ್ಟ್ ಮಂತೊಂಡರೆ ಒಂದು ಪನೊಂದುಲ್ಲೇ ಒಂದು ಕೊಟ್ಟಿಗೆ ಮಲ್ಪು ನಂಚಿನ ಇರೆ ಎಲ್ಲಂಜಿ ಪರ್ಬಗ ಕೊಟ್ಟಿಗೆ ಮಲ್ಪುಡತ್ತೆ. ಸೊ ಐಗೋಸ್ಕರ ಅವನೇನು ಕನತದು ತೀತೀನಿ ಇಲ್ಲಾಡು. ಓಕೆ ನಾ ಬೇಲೆ ಪೂರ ಅವನುಂಡು ಮಧ್ಯಾಹ್ನ ಒಂಚು ಪದ್ರಾಡರೆ ದಾದನ ಆತಡು. ಸೊ ಆಯ್ತನ್ನ ಡ್ಯೂಟಿ ಇತ್ತೆ ಅಂತಾರೆಕ್ ಎಣ್ಣೆ ಪಾಡ್ರೆ ಬತ್ತೆ ಎಣ್ಣೆ ಪಾಡ್ನಾಗ ಎಂಕ್ ರೀಸೆಂಟ್ ಆದವ್ರಿಗೆ ಕಮೆಂಟ್ ಮಂತದಿತ್ತೇರು ದಾದ ಅನ್ಪಂಡ ಎಂಕ್ ತಿಕ್ಕ ನಂಗೆ ನೆನಪ ಒಂದಿಜ್ಜಿ ಆಕ್ಚುಲಿ ವೋಟ್ ಲಾಗ್ಡ್ ಅರ ಕಮೆಂಟ್ ಪಾಡ್ದಿರಂದು ಕಮೆಂಟ್ ದಾದ ಪಂಡ ಸಿಂಪಲ್ ದಾದ ಪಂಡ ಇನ್ನು ಹೇರ್ ಮಸ್ತ್ ಶೋಕುಂಡು ಈ ರೆಂಚ ಮೇಂಟೈನ್ ಮನ್ಪರ್ ಅಂದು ನಿಕಲಿಗೆ ಗೊತ್ತು ನಾನು ಪಂತೆ ಎಣ್ಣೆ ಪಾಡ್ವೆ ಸರಿ ವಾರಗಡ್ಡು ಸರ ಕಂಪಲ್ಸರಿ ಮಿಸ್ ಮನ್ಪಂದೆ ತರಕ್ ಎಣ್ಣೆ ಪಾಡ್ವೆ ಓಕೆನಾ. ಸೊ ಇತ್ತೆ ಸದ್ಯ ನಾನು ಪ್ಯಾರಾಚೂಟ್ ದಕ್ಕಲ್ನ ಅಲೋವೆರಾ ಹೇರ್
ಹೇರ್ ಆಯಿಲ್ ಪಾಡೊಂದುಲ್ಲೆ ದಾಯಪಂಡ ಎಂಗ್ನೈತ ಟೆಕ್ಸ್ಚರ್ ಮಸ್ತ್ ಇಷ್ಟ ಅಂಡ್ ಸೊ ಅಂಚಾದ್ ಈ ತಿಂಗೊಲ್ಲ ಅವೇನೆ ಕನ್ನದೆ ಇಜನೆ ಪ್ಯಾರಾಚೂಟ್ ದ ನಾರ್ಮಲ್ ಕೊಕೊನಟ್ ಆಯಿಲ್ ಇಜ್ಜಿಂಡ ಕೆಲವರ ಬೇತೆ ಬೇತೆ ಪೂರ ಟ್ರೈ ಮನ್ಪೆ ಪಂಡ ಬೇತೆ ಕಂಪನಿ ಟ್ರೈ ಮನ್ಪುಜಿ ಡೆಫಿನೆಟ್ಲಿ ಇಲ್ಲಡೆ ದಾದಣ್ಣಲ ತಾರೆದೆಣ್ಣೆಗೆ ಬೇತೆ ಪೂರ ಮಿಕ್ಸ್ ಮಂತ್ ಪಾಡ್ವೆ ಸೊ ಇತ್ತೆ ನಿಕಲೆಗೆ ಒಂಜಿ ಎಡ್ಡೆ ಟಿಪ್ಸ್ ಕೊರೊಂದುಲ್ಲೆ ನಿಕಲ್ನ ಹೇರ್ ಗ್ರೋತ್ಗೆ ಪಂಡ ಬಾಲ್ಡ್ ಆದು ಪೋತುಂಡು ಕಂಪ್ಲೀಟ್ಲಿ ದಾಲ ಇಜ್ಜಿ ಅವಳು ಒರಿದಿನ ಪಂಡ ಹೇರ್ ಗ್ರೋತ್ ಆಪುನೆ ಇಜ್ಜಿ ಅವು ಪೋತುಂಡು ಪಂಡ ಒಂದು ಪೂರ ಟಿಪ್ಸ್ ಫಾಲೋ ಮಂತನ ದಾಲ ಯೂಸ್ ಆಪುಜಿ ಮಿನಿ ದಾಲ ಒರಿದಿತ್ತಂಡ ಹೇರ್ ಗ್ರೋತ್ಗೆ ತದಾಂಡಲ ಅಂಶ ಒರಿದಿತ್ತಂಡ ಅಪ್ಪಗ ಈ ಟಿಪ್ಸ್ ಯೂಸ್ ಆಪುಂಡು ಬೊಕ ನಿಕಲ್ನ ಹೇರ್ ಮಸ್ತ್ ತಿನ್ನುಂಡು ಹೆಲ್ದಿ ಆದ್ಬೋಡು ಪೂರ ಪಂಡ ಒಂದು ಟಿಪ್ಸ್ ಫಾಲೋ ಆಪುಂಡು ಇದು ದಾದ ಟಿಪ್ಸ್ ದಾದ ಅಂತ ಪನ್ಪೆ ದಾದ ಯೂಸಸ್ ಉಂಡು ಅಂದೆಲ್ಲ ಪನ್ಪೆ ಫಸ್ಟ್ ಟಿಪ್ ದಾದ ಪಂಡ ಸಿಂಪಲ್ ಅಂಡ್ ಕ್ವಿಕ್ ಆದ್ ಪನ್ಪೆ ತಾರೆದೆಣ್ಣೆಗೆ ನೀಮ್ ಲೀಫ್ ಉಂಡತೆ ಕಹಿ ಬೇವಿನ ಎಲೆ ಕರಿಬೇವುತ್ತು ಕಹಿ ಬೇವು ನೀಮ್ ಲೀಫ್ ದ ಇರೆ ಉಂಡತೆ ಅವೇನ ಎಣ್ಣೆ ಪಾಡ್ ಬೆಚ್ಚ ಮಂತದ್ದು ತರೆಕ್ ಪಾಡ್ಲೆ ಈತೆ ಯಾವು ವೆರಿ ವೆರಿ ಸಿಂಪಲ್ ನೀಮ್ ಲೀಫ್ನು ಕೊಕೊನಟ್ ಆಯಿಲ್ ಬೆಚ್ಚ ಮಂತದ್ದು ಪಾಡು ನೆಡಿದು ನೀಮ್ ಏತ್ ಪೂರ ಯೂಸಸ್ ಉಂಡು ನಿಕಲ್ನ ಕುಜಲ್ ಹೆಲ್ದಿ ಆದ್ ಗ್ರೋ ಆಪುಂಡು ನಿಕುಲ್ ಟ್ರೈ ಮಂತ್ ತೂಲೆ ಹೆಲ್ದಿ ಆದ್ ಗ್ರೋ ಆಪುಂಡು ಬೊಕ್ಕ ಪೇನ್ ದ ಪ್ರಾಬ್ಲಮ್ ಇತ್ತಂಡ ಆಯ್ತ ಕೈಪೆಗ್ ಪೇನ್ ಪೂರ ಬಲ್ತೊಂದು ಪೋಪುಂಡು ಡ್ಯಾಂಡ್ರಫ್ ಪ್ರಾಬ್ಲಮ್ ಇತ್ತಂಡಲ್ಲ ಕಂಪ್ಲೀಟ್ಲಿ ಸಾಲ್ವ್ ಆಪುಂಡು ನೆನ್ನೆನ ಎಕ್ಸ್ಪೀರಿಯನ್ಸ್ ನಿಕಲೊಟ್ಟು ಶೇರ್ ಮಂತೊಂದುಪ್ಪುನು ಬೊಕ್ಕ ಕುಜಲ್ ಬೇಗ ಬೊಲ್ದಾರೆ ಬೆಲ್ದಿ ಪಂಡ ಅಥವಾ ಆಲ್ರೆಡಿ ಬೊಲ್ದು ಬೈದನು ನನ್ನ ಒಂಚೂರು ಕಡಿಮೆ ಆವಡು ಅನ್ಪಂಡ ನಿಕಲು ನೀ ತಾರೆದೆಣ್ಣೆ ಪಾಡ್ದು ಬೆಚ್ಚ ಮಲ್ತು ಪಾಡ್ಲೆ ಅವಲ ಒಂತೆ ಕಡಿಮೆ ಆಪುಂಡು ಬೊಲ್ದು ಕುಜಲ್ಲ ಕಡಿಮೆ ಆಪುಂಡು ಸೊ ಹೆಲ್ದಿ ಹೇರ್ ಸ್ಟ್ರಾಂಗ್ ಹೇರ್ ಕಪ್ ಪೂದ ಕುಜಲ್ ಬ್ಲ್ಯಾಕ್ ಹೇರ್ ಬೊಕ್ಕ ಡ್ಯಾಂಡ್ರಫ್ ಇಜ್ಜಂದೆ ಬೊಕ್ಕ ಪೇನ್ ಪೂರ ಇಜ್ಜಂದೆ ನಾ ಕುಜಲ್ ಶೋ ಕುಪ್ಪೊಡು ಪಂಡ ನೀನ್ ಪಾಡ್ದು ತಾರೆದೆಣ್ಣೆಗೆ ಪಾಡ್ದು ಬೆಚ್ಚ ಮಂತದ್ದು ತರೆಗ್ ಪಾಡೋನ್ ಬಲೆ ಇನಿ ಪಾಡ್ದು ಅಥವಾ ಒಂಜಿ 2-3 ಸಲ ಪಾಡ್ದು ಬುಡೊಚ್ಚಿ ನೀನ್ ಪಾಡು ನೆಡ್ದು ದಾಲಾ ದೋಷ ಇಜ್ಜಿ ಸೊ ಅಂಚ ಅದು ಕಂಟಿನ್ಯೂಸ್ ಆಗಿ ಯೂಸ್ ಮಂತದ್ದು ನಿಕಲ್ನ ಹೇರ್ ದ ಡಿಫ್ರೆನ್ಸ್ ತೂದೆ ಎಂಕ ಪನ್ಲೆ ಬೊಕ್ಕ ಒಂಜಿ ಟಿಪ್ ದಾದ ಪಂಡ ಕ್ಯಾಸ್ಟರ್ ಆಯಿಲ್ ಅರ್ಲಿ ಎಣ್ಣೆ ಉಂಡತೆ ಅವಲ ಮಸ್ತ್ ಎಡ್ಡೆ ತರಿಕ್ ಇತ್ತೆ ಎಡ್ಡೆ ಹೆಂಗ್ ಪಂಡದು ಅರ್ಲಿ ಎಣ್ಣೆನ ತಾರೆದೆಣ್ಣೆ ಪಾಡಿನಲಿಕ್ ತರೆಕಿಡಿ ಪಾಡ್ದು ಇಂಚ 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 ಪೂರ ಮಸಾಜ್ ಮನ್ಪುಜಿ ಅರ್ಲೆಣ್ಣೆ ಎಡ್ಡೆ ಬಟ್ ನಿಕುಲ್ ಅಂಚ ಪೂರ ಮಸಾಜ್ ಮಂತ್ ನಾವು ಒಂಜಿ ತರ ಗಮ್ದ ಲೆಕ್ಕ ಸ್ಟಿಕ್ಕಿ ಉಪ್ಪುನು ಕುಜಲ್ ಪೂರ ಕೈಟ್ಟೆ ಬರೋ ನಿಕಲ್ನ ಅದಕ್ಕೋಸ್ಕರ ಒಂದ್ ಚೂರ್ ಪಾಡ್ಲೆ ಇಜನ ಬೆಸ್ಟ್ ಪಂಡ ತಾರೆದೆಣ್ಣೆ ದೊಟ್ಟು ಕ್ಯಾಸ್ಟರ್ ಆಯಿಲ್ ನ ಮಿಕ್ಸ್ ಮಂತದ್ ಪಾಡ್ಲೆ ಅಪ್ಪಾಗ ಆಯ್ತ ಸ್ಟಿಕ್ಕಿನೆಸ್ ಒಂತೆ ಕಡಿಮೆ ಆಪುಣ ಅವೇ ಖಾಲಿ ಕ್ಯಾಸ್ಟರ್ ಆಯಿಲ್ ಪಾಡ್ವರ್ ಪಂಡ ಚೂರ್ ಕಾಟನ್ ಹೊಡ್ ದೆತ್ತು ಒಂಚೂರ್ ಪಸೆ ಪಾಡ್ಲೆ ಆಯ್ತು ಮಸಾಜ್ ಪೂರ ಮನ್ಪರೆ ಪೋಚಿ ಪಿರೋರ ಪನೊಂದುಲೆ ಅವ್ ಸ್ಟಿಕ್ಕಿ ಗಮ್ಮದ ಲೆಕ್ಕ ಕುಜಲ್ ಪೂರ ಕೈಟ್ಟೆ ಬರು ಓಕೆನಾ ಸೊ ಒಂದು ರಡ್ಡ ಟಿಪ್ ನಿಕುಲ್ ಫಾಲೋ ಮನ್ಪುಲೆ ನಿಕಲ ಕುಜಲ್ ತೂಲೆ ಏತ್ ಹೆಲ್ದಿ ಆಪುಂಬೋಡಣ ಇಂಚ ಮನ್ಪುಲೆ 2 ಸಲ ಮೀಪರ್ ಪಂಡ ವಾರಡ್ ಒಂಜಿ ಕೊಕೊನಟ್ ಆಯಿಲ್ ಬೊಕ್ಕ ನೀಮ್ ಲೀಫ್ ಬೊಕ್ಕ ಒಂಜಿ ಕ್ಯಾಸ್ಟರ್ ಆಯಿಲ್ ಬೊಕ್ಕ ಕೊಕೊನಟ್ ಆಯಿಲ್ ಮಿಕ್ಸ್ ಮಂತದ್ದು ಇಂಚ ಪಾಡ್ಲೆವಾ ಒಂಜಿ ಸಲ ಅವು ಒಂಜಿ ಸಲ ಒಂದು ಪಾಡ್ಲೆ ನಿಕನ್ನ ಹೇರ್ ಹೆಲ್ದಿ ಆತು ಸ್ಟ್ರಾಂಗ್ ಆದ ಪುನಃ ಒಂಜಿ ತರ ಹೆಲ್ದಿ ಟೆಕ್ಸ್ಚರ್ ಅಂತೂ ಡೆಫಿನೆಟ್ಲಿ ಬರ್ಪುಂಡು ಟ್ರೈ ಮನ್ಪುಲೆ ಯೂಸ್ ಆಯ್ಬುಕ ಕಮೆಂಟ್ ಮನ್ಪರಿ ಮರಿಪುಜಿ ಸೊ ಆತೆ ಇತ್ತೆ ಎಂಕೆಣ್ಣೆ ಪಾಡ್ರೆ ಸದ್ಯಗೆ ಯಾನು ನೀನ್ ಮಾತ್ರ ಪಾಡ್ವೆ ಒಂದು ಮಾತ್ರ ಎಂಕ ಮಸ್ತ್ ಇಷ್ಟ ಆಡು ನೈತ ಟೆಕ್ಸ್ಚರ್ ಸೊ ಅಂಚಾದಿತ್ತೆ ಎಣ್ಣೆ ಪಾಡ್ವೆ ಯಾನ ಬೊಕ ಎನ್ನ ಪೂರ ಕಂಟಿನ್ಯೂ ಆಪುಂಡು ಸೊ ಈ ಟಿಪ್ ದೊಟ್ಟುಗು ಇನ್ನಿತ ಬ್ಲಾಗ್ ನಾನು ಇಡೆಗೆ 2 ಮಂತದಲ್ಲೇ ಹೋಪ್ ನಿಕಲಿಗೆ ಇಷ್ಟ ಆನೆ ಒಂದು ಈ ಟಿಪ್ಸ್ ನ ಮಾತೆ ನೋಡ್ಲ ಶೇರ್ ಮನ್ಪುಲೆ ನಿಕುಲ ಟ್ರೈ ಮನ್ಪುಲೆ ಯೂಸ್ ಆಯ್ಬುಕ ಕಮೆಂಟ್ ಮನ್ಪುಲೆ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕ ಟಿಪ್ ಸುತ್ತ ಆಯ್ನ ಬ್ಲಾಗ್ ಕಾತೊಂದು ಬರುತ್ತೆ ಲಾಟ್ಸ್ ಆಫ್ ಲವ್ ಬಾಯ್ ಅಂಡ್ ಟೇಕ್ ಕೇರ್